ಎಂಗ್ಲ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಬರ್ಸಾರ್ದ ಹತ್ರ ಇರುವ ಲಕ್ಷ ಟಪಕ ಪೋತು ಎಂಕ್ಲ ನೀರಿಡೆ ಪೋತು ಇರುವ ಲಕ್ಷ ಕ್ಯಾಮರಾ ರಡ್ ದೀದು ಮೊಲ್ಲ ಸೆಟ್ ಈತ ಆರ್ಟಿಸ್ಟ್ ನಕಲಿ ನೀರೇ ಪೂರಾ ಸೀನ್ಗ ಬ್ರೋ ಅರೆ ಆಯ್ಗ ಬಂದಲೆ ಕೊಂಡ ಭಾರಿ ಇಷ್ಟ ಬಂದಲೆ ನೀವು ಈತ ಪೂರ ಮಲ್ತೊಂದುಲ್ಲ ಬಂದಲೆ ಹೆಜ್ಜೆರು ವೈಟ್ಲ ಅವರು ರೇಕೋರ್ಕ ನಿಜನ ಬೇತೆ ಆರ್ಟಿಸ್ಟ್ ಇರ್ತಾರೆ ಎಡ್ಡೆ ನೋನ್ ಆರ್ಟಿಸ್ಟ್ ಇರ್ತಾರೆ ಆರೊಂಜಿ ಬೇತೆನಿ ಈ ಸತಿ ಎಂಕ್ಲು ದಾದ ಮಲ್ದ ಬಂದಾಗ ಇರೆಗೆ ದಾದ ಮಲ್ಪರೆ ಈರೆ ಮಲ್ಪಲಿ ದಯಪಂಡಾಗ ಯಾನು CPL ಬಾರಿ ಕೈತಳ್ಳು ತೂತಿನ ರವಿ ರಾಮಗುಂಜನ್ ರಾಜಿ ಸೌಂಡ್ಸ್ದ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತನ ಪಂಡ 10 ಜನ ಕಲಾವಿದರೇನು ಒಂಜೇ ಇಲ್ಲಲ್ಲಿ ಕನವಡು ಒಂಜೇ ಜಾಲುಡು ಕನವಡು ಆ ಪಟಕಿದ ಸೀನ್ ಪೂರ ಅಂತೂ ಬೊಕ್ಕ ಸತೀಶ್ ಬಂದಲೆ ನಿಕು ರಿಟರ್ನ್ ಲೆತೊಂದು ಬೈದಿನ ಆರು ಫಿಲ್ಮ್ ಇಂಡಸ್ಟ್ರಿಗೆ ಬುಡ್ದು ಬೋದಿತ್ತೇರು ತುಳುಟು ನನ್ನ ಪಿಕ್ಚರೇ ಮನ್ಪುಜಿ ಮನ್ಪುಲಕ ಎಂಚಾರಿನ ಅಪ್ರೋಚ್ ಮಂತ್ ರಿಟರ್ನ್ ಲೆತೊಂದು ಶೂಟಿಂಗ್ದ ಒಂಜೆ ಎಕ್ಸ್ಪೀರಿಯನ್ಸ್ ಪನೋಡು ನಡೈತೆ ಅರವಿಂದ್ ಬೋಲಾರ್ ಪನ್ಪೇರು ಎಂಟರ್ಟೈನ್ಮೆಂಟ್ ಎಂಗ್ಲ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಬರ್ಸಾರ್ದ ಹತ್ರ ಇರುವ ಲಕ್ಷ ಟಪಕ ಪೋತು ಎಂಕ್ಲ ನೀರಿಡೆ ಪೋತು ಇರುವ ಲಕ್ಷ ಕ್ಯಾಮರಾ ರಡ್ ದೀದು ಮೊಲ್ಲ ಸೆಟ್ ಈತ ಆರ್ಟಿಸ್ಟ್ ನಕಲಿ ನೀರೇ ಪೂರಾ ಸೀನ್ಗ ಬ್ರೋ ಪೂರಾ ಸೀನ್ಗೆ ಲಿಟ್ರಲಿ ಕಾಂಡೆ ಲಕ್ಕನಾಗ ನೀರಿಗೆ ಮುಗಲ್ ಬರ್ಸ ಬರುವ ಇಜ್ಜ ಭೋಜನ್ನೇ ಬತ್ತು ಕಾಪುನು ಅರವಿಂದನ್ನೇ ಬತ್ತು ಕಾಪುನು ಒಂಜಿ ಸೀನ್ ಮಲ್ತದ್ಲ ಪಿರ ಪೋತಿನ ಉಂಟು ರಿಟರ್ನ್ ಇಡೀ ದಿನಟ್ ಆತ್ತು ಉಪದ್ರ ಕೊಡ್ತಾನೆ ಬರ್ಸ ಅದಕ್ಕೆ ಎಂಕ್ಲು ಉಂತಾಯ ಶೆಡ್ಯೂಲ್ ಬ್ರೇಕ್ ಆದ ಬೊಕ್ಕ ಎಂಕ್ಲು ಜಾನ್ವರಿ ಮಲ್ತ ಅಪ್ಪಗಲ ಎಕ್ಕಂದೇಲಿತ್ತೇನೆ ಎಂಕ್ಲಿ ಬರ್ಸದ ಎಂಕ್ಲು ಮೂಲು ಸಿಟಿ ಬೀಚ್ ಮಲ್ಲ ಸೆಟ್ ಪಾಡ್ದು ಮಲ್ಲ ಪ್ರಮೋಷನಲ್ ಸಾಂಗ್ ಮಲ್ತೊಂದುಲ್ಲ ಎಂಕ್ಲ 2 ದಿನ ಶೂಟ್ ಆಕ್ಚುಲಿ ಅವೆಲ್ಲ 3 ದಿನ ಆತನು ಒಂಜಿ ದಿನ ಎಕ್ಸ್ಟ್ರಾ ಮಾಡಿ ಬರ್ಸ ದೊರಿದಿನಿ ಪ್ರಮೋಷನಲ್ ಸಾಂಗ್ ಬರ್ಸ ದೊರಿದಿನಿ ಫುಲ್ ದೊರಿದಿನಿ ಬಂದಾಗ ಪೂರ ಬಲಿಪೂಂದೆ ಲೆಕ್ಕ ನಾದ ಮಲ್ಪುನ ಆತ ಕಾಸ್ಟ್ಲಿದ ಐಟಮ್ ಪೂರ ಪಾರ್ದು ಇಡೀ ತರ್ಪಲ್ ಗಿರ್ಪಲ್ ಪೂರ ಪಾರ್ದು ದೇವರೇ ಭಾರಿ ಭಂಗ ಆತ ಬರ್ತಾನೆ 3rd ದಿನ ಪಿರ ಮಲ್ತೀನಿ 3rd ದಿನ ಮಲ್ಪುನಾಗ ಆತ 250 ಜನಕ್ಕೆ 250 ಜನಕ್ಕೆ ಒಣಸ್ ಜಿಮ್ಮಿ ಜಿಬ್ ರಡ್ ಕ್ಯಾಮ್ರಾ ಅದಕ್ಕೆ ಈತ ಲೈಟ್ಸ್ ಆತ ಡಿಸಿಲ್ ಆತ ಶಾರ್ಪೀಸ್ ಆತ LED ಅದಕ್ಕೆ ಆತ ಲೇಬರ್ ನಕಲು ಆತ ಡ್ಯಾನ್ಸರ್ ಅಕ್ಲೆ ಮೇಕಪ್ ಅಕ್ಲೆಗೆ ಅಂಗಿ ಈರು ಎನ್ನಲೆ ಬೈ ನಮ್ಮ ಬರ್ಪಿನ ತುಳು ಆತ ಜನ ಮೆಂಟೆ ಪಿರ ಕ್ರೇನ್ ಅವು ಒಂದು ಪೂರ ಪಿರ ಆತ ಆರ್ಟಿಸ್ಟ್ ನಕಲು ಏತು ಬಂಗಾದಿತ್ತು ಮನ್ನಾಗ ಅವು ಎಂಕ್ಲೆಗೆ 20 ಲಕ್ಷ ಚಾಲೆಂಜಸ್ ಬರ್ಸ ಇದು ಬೊಲ್ಲ ಸೀದಾ ಬೊಕ್ಕ ದಾದ ಮಲ್ಕೊಂಡು ಬೊಕ್ಕ ಬೋರೆಲ್ಲ ಬುಡ್ನಿ ಬೊಕ್ಕ ಎಂಕುಲು ಡುಯೆಟ್ ಸಾಂಗ್ ಮಲ್ದಿತ್ತ ನಮ್ಮ VFX ಸಾಂಗ್ ಸೆಟ್ ಸಾಂಗ್ ಅವು ಸಹ್ಯಾದ್ರಿಡ್ ಮಲ್ದಿತ್ತೀನಿ ನಮ್ಮ ಏರಿಯಾಗ್ಲ ಗೊತ್ತು ಓಲ್ ಮಲ್ದಿ ನಾವು ಸ್ಟುಡಿಯೋದ ಸೆಟಪ್ ಎಂಕುಲು ಇಡೀ ಸಹ್ಯಾದ್ರಿದ ಪಾರ್ಕಿಂಗ್ ಇಡೀ ಕವರ್ ಮಲ್ದಿ ನಡ್ತಾನೆ ಪಾರ್ಕಿಂಗ್ ಗೊತ್ತಾನೆ ಸಹ್ಯಾದ್ರಿದ ಒಂದು ಸ್ಟೇಜ್ ದೊಟ್ಟಿಗೆ ಬರ್ಬೋದು ಫುಲ್ ಕವರ್ ಮಲ್ತೀನಿ ಸ್ಟುಡಿಯೋ ಮಲ್ತೀನಿ ಉಲೈ ಅಲ್ತರದ್ದು ಬೊಕ್ಕ ಎಂಕುಲು ಇಡೀ ಟ್ರಸ್ ಪೂರ ಏರ್ಪಾದು 4 ಸ್ಕ್ವೇರ್ ಟ್ರಸ್ ಏರ್ಪಾದು ಫುಲ್ ಲೈಟು 200 ಇರುವ ಲೈಟ್ ಪಾಡ್ದ ಮಿತ್ತು ಪಾರ್ ಪಂಡ ನಮಕ್ ಬೆಲೂನ್ ಲೈಟ್ ಪಾಡ್ ರ್ಯಾಪು ಜೊರೆ ಶೂಟಿಂಗ್ ಮಲ್ಪನಾಗ ಮೊಲ್ಲ ಸೆಟ್ ಬೆಲೂನ್ ಲೈಟ್ ಪಾಡ್ ಎಂಗ್ಲೆಗೆ ಆತ್ ಎಫರ್ಟ್ ಮಲ್ಪರ ಸೊ ಎಂಕುಲೆ ಕ್ರಿಯೇಟ್ ದಾಯ್ ಪಂಡ ಅಶೋಕನ್ ಎಂಕುಲೊಟ್ಟಿಗೆ ಉಲ್ಲೇರು ಪೂರ ಉಂಡು ಅಂಚೆ ಅನ್ಪಂಡಿದೆ ಅಶೋಕನೇ ಏಪ ಬತ್ತೇರ ಈ ಸಿನಿಮಾ ರಿಚ್ ಆ್ಯಂಡ್ ಸ್ಟ್ರಾಂಗ್ ಆಗಿರೋ ಕಾರಣ ಒನ್ ಆಫ್ ದ ಮೇನ್ ರೀಸನ್ ಇಡೀ ಲೈಟ್ ಪಾಡ್ಯೋ ಇಡೀ ಲೈಟ್ ಪನ್ನಾಗ ಬೊಲ್ದು ಇಂಚ ಬತ್ತ ಸೂಪರ್ ಬರ್ತದೆ ಸೆಟ್ ಆನಿಲ ಲಾಸ್ಟ್ ದಿನ ಮಲ್ಪುನಾಗ ಉಂಡತ್ತೆ ಬರ್ಸ ಒಂಜಿ ಬೊಲ್ಲ ಬೈದನ್ ಸೂರಜರ ಶೂಟಿಂಗ್ ಎಂಕ್ಲ ಮುಗಿದುಂಡು ಇಡೀ ಸೆಟ್ಟಿಗೆ ನೀರು ಬೈದಿನ ಅದ ಪೂರ ಆತ ಬಂದು ಮಲ್ತು ಉಲಾಯಿ ಮಲ್ತನೆಲ್ಲ ಸೆಟ್ಟಿಗೆ ನೀರು ಬೈದೀನಿ ಅಂಚ ಸೊ ಆತಂದು ಸೊ ಬರ್ಸ ಅವು ಬುಡ್ನ ಎಂಕ್ಲೆ ಸೆಟ್ ಇಡೋದು ಆಲ ಪ್ರಾಬ್ಲಮ್ ಆಗ್ತದೆ ವೆರಿ ಸ್ಮೂತ್ಲಿ ನಮ್ಮ ಎನ್ನಿಲಕ್ಕನೇ ಆದಿತ್ತು ಸತೀಶ್ ಬಂದಲೆನ ಎಂಕುಲು ಕ್ಯಾರೆಕ್ಟರ್ ನಮ್ಮ DJ ಏನು ಬಂದು ಎನ್ನದಿತ್ತ ಬಟ್ ಆ್ಯಕ್ಚುಲಿ ಎಂಕ್ಲೆ ನನಗೆ ಗೊತ್ತು ಆರೆ ಆಕ್ಚುಲಿ ನಾನೊಂದು ಆರ್ಟಿಸ್ಟ್ ಎನ್ನದಿತ್ತ ಎಂಕುಲು ಆ್ಯಂಡ್ ಎಂಗ್ಲಿಗೆ ಒಂಜಿ ಪ್ರೀತಿದಾರ ಒಂಜಿ ನಮ್ಮ ಟೀಮ್ ಉಡುಲ್ಲಿರು ಓಕೆ ನಿತಿನ್ ಶೇರಿಗಾರ್ ಎಂಕ್ಲ ಮೋಕೆಡ್ ಬಾಲೆ ಅಂದಲೆಪ್ಪು ಅರೆ ಆಯ್ಗ ಬಂದಲೆ ಕೊಂಡ ಭಾರಿ ಇಷ್ಟ ಬಂದಲೆ ನೀವು ಈತ ಪೂರ ಮಲ್ತೊಂದುಲ್ಲ ಬಂದಲೆ ಹೆಜ್ಜೆರು ವೈಟ್ಲ ಅವರು ರೇಕೋರ್ಕ ನಿಜನ ಬೇತೆ ಆರ್ಟಿಸ್ಟ್ ಇರ್ತಾರೆ ಎಡ್ಡೆ ನೋನ್ ಆರ್ಟಿಸ್ಟ್ ಇರ್ತಾರೆ ಬಾಲೆ ಪಂಡೆ ಅಂಚ ನಮ್ಮ ಪಂಡೆ ಈತ ಪ್ರತಿ ಒಂಜಿ ಟೀಮ್ ದಕ್ಲೆಗ್ಲ ಆತ ನಮ್ಮ ವ್ಯಾಲ್ಯೂ ಕೊರ್ಪ ದೇಪಂಡ ಆತ ಬೆನ್ಪೇರು ಅರೇನು ಪಾಡಿಗ ಬೊಕ್ಕ ಅಲ್ಪ ಪೋಯ ನಮ್ಮ ಶ್ರೀಮಂತ ಗುಳಿಗ ನಡೆ ಎಂಕುಲು ಪೋಯ ಸರಿ ಅಣ್ಣ ಈರೆ ಮಲ್ಪೋಡು ಬಂಡ ಆರೆ ಒಪ್ಪಿಯರು ಅರೆ ಖುಷಿ ಆರು ಬತ್ತೇರು ಅಂಚ ಬೊಕ್ಕ ಎಂಕ್ಲೆಗೆ ಇತ್ತೆಲ್ಲ ಗೊತ್ತು ಜಾರು DJನ ಅತ್ತು ಎಂಜಿನ ಅಂತ ಬಂದು ಎಂಕ್ಲೆಗೆ ಅವು ಕ್ಯಾರೆಕ್ಟರ್ ಡಿಫೈನ್ ಮಲ್ದಿಜಿ ಒರಿಯೊರಿಗೆ ಒಂಜೊಂಜಿ ಲಕ ತೋಜುನ್ ನಮಕ್ಲ ಗೊತ್ತುಜಿ ಇತ್ತು ಬರೇನಾಗಲ್ಲ ಅಂಚೆನೆ ಎಂಕುಲು ಅಂಚನೆ ಮಲ್ದಿನ ಅರೇನು ಪಂಡ ಅವು ಏರೆಂದು ಗೊತ್ತಾಯಿರ ಬಲ್ಲಿ ನಿಜವಾದ್ಲ DJನ ಅತ್ತು ಸೈಕಲ್ ಬ್ಯಾಲೆನ್ಸ್ ಎಂಜಿನ ಅಲ್ಲೇ ಗೊತ್ತು ಜೈಕಾಕ್ಲೆಗೆ ಒರಿಯೊರಿಗೆ ಒಂಜೊಂಜಿ ಲಕ ತೋಜುನು ಅಂಚ ಸೊ ಖುಷಿ ಅಂಡ್ ಈ ಒಂಜಿ ರಡ್ಡು ಪಾತ್ರ ಎಡಬಲ್ಲದ ರಡ್ಡು ಪಾತ್ರ ಉಂಡತೆ ನಮ್ಮ ಉಮೇಶ್ ಮೇಜರ್ ಬೊಕ್ಕ ಮೇರ್ ನಮ್ಮ ರವಿರಾಮ ಕುಂಜ ಅವೊಂಜಿ ಪಾತ್ರ ಭಾರಿ ಎಂಟರ್ಟೈನ್ಮೆಂಟ್ ಪಾತ್ರ ಯಾನು ಸಿನಿಮಾ ತೂನಾಗ ಎನ್ನುನಿ ಈತ್ ಎಂಜಾಯ್ ಮನ್ಪುನಂಚಿನ ಪಾತ್ರ ಮಾರೆ ಬಹುಶಃ ತುಳುಟು ಇಂಚ
ಪಂಡ ಒರಿ ಮೇನ್ ಲೀಡ್ಗೆ ಆಯಡ್ದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಮುಕ್ಕುಡು ಎರಡು ಜನ ಕೊರೊಂದುಲ್ಲ ಅಕ್ಕಲ್ನ ಪುಷ್ ಹಿಡ್ದು ಇಂಬೇಲ ನಲನಾಥ ಲಕ್ಕದ ತೋಜಿ ಅಂದುಲ್ಲ ನಾವು ಪಾತ್ರ ಎಂಚ ಸೃಷ್ಟಿ ಆಯ್ತು ಅವು ನಿಜವಾದ ಎಂಕುಲ್ ಮೂಜಿ ಜನ ಟೀಮ್ ಅಪ್ಪೆ ಪಂಡ ಟೀಮ್ ಅಪ್ ಪಂಡ ಬರೇನಾಗಲ್ಲ ಅಂಚೈತೆ ಒಂಜಿ ಉಮೇಶ್ ಇರ್ನ ರಿಯಲ್ ಲೈಫ್ ಏರ್ಲೆಜ್ ಎಂಕುಲ್ ದಾದ ಎನ್ನದಿತ್ತ ಮಣ್ಣ ಯಾನ್ ಫಸ್ಟಿಗೆ ಬಂದೆ ಮೂಲ್ ಪ್ರತಿ ಹೆಜ್ಜೆಡ್ಲ ಕಾಮಿಡಿ ಆವಡಿ ಏರಾಂಡ್ಲ ಬೋಡೆ ನಮ್ಮೊಟ್ಟು ಫ್ರೇಮ್ಡ್ ಓಕೆ ಫ್ರೇಮ್ಡ್ ಏರ್ಲ ಈತ ಜನ ಇಜ್ಜಿಂದ ನಾವು ಕಾಮಿಡಿ ಆಯ್ತು ಸ್ಟೋರಿಗೆ ಬರ್ಪುಂಡು ಸೊ ಎಂಕುಲ್ ಯಾನ್ ಉಪ್ಪುನಗಲ ಎನ್ನೊಟ್ಟಿಗೆ ಯಾನ ಹಾಕ್ಲೇನು ದೀ ಒಂದಿತ್ತದ ಮನ್ನಾಗ ಆ ಮೂಡ್ ಕಾಮಿಡಿ ಎಪ್ಪೋಡು ನಮ್ಮ ಏತು ಸೀರಿಯಸ್ ಆಂಡಲ್ಲ ಅಡೆಗೆ ಪೀರ ಕಟ್ ಮಲ್ತ ಅವು ಕಾಮಿಡಿಗೆ ಬರೋಡು ಬೊಕ ಉಮೇಶ್ ಅಣ್ಣೆ ಮಸ್ತು ಮಲ್ಲ ಆರ್ಟಿಸ್ಟ್ ಮಸ್ತು ಮಲ್ಲ ಎಡ್ಡೆ ಆರ್ಟಿಸ್ಟ್ ಹೆಂಗ್ ಭಾರಿ ಆಟ್ಲಿಲ್ಲ ಭಾರಿ ಆಡ್ಲಿ ಎಡ್ಡೆ ರವಿ ರಾಮಕುಂಜ ಫಸ್ಟ್ ಆಫ್ ಆಲ್ ಅರ್ನ ಕಲರ್ ಅಂಚಿನ ಕಲರ್ ಇಡೀ ಇಂಡಸ್ಟ್ರಿ ಏರೆಗೆಲ್ಲ ಹೆಚ್ಚು ಕಲರ್ ಹಿಡ್ದು ಹತ್ರ ಮಸ್ತ್ ಜನ ಲೈಕ್ ಮಾಡ್ತಾರೆ ಕನ್ನಡ ಆಕ್ಟಿಂಗ್ ಅವೇ ಅರ್ನ ನೆಕ್ಸ್ಟ್ ದ ಪಾರ್ಟ್ ಪನ್ನಡ ಬೋಲೆ ಕಣ್ಣು ಆ ಕಪ್ಪು ಮೋನೆಗೆ ಆತು ಮಲ್ಲ ನೇಳಿಯೋ ಕಣ್ಣು ಅರ್ಥ ಆಡತ್ತೆ ಅಂಚ ಆರು ತೆಲ್ತನೆಲ್ಲ ಭಾರಿ ಒಂಜಿ ಎಡ್ಡೆ ಒಂದಿತ್ತು ಸೊ ಅರೆಲ್ಲ ಭಾರಿ ಎಡ್ಡೆ ರಿಸೀವ್ ಮಲ್ದೇರು ಸೊ ನೆಕ್ಸ್ಟ್ ಒಂಜಿ ಫ್ಯೂಚರ್ ಮಲ್ಲ ಒಂಜಿ ಆಪಿನ ಚಾನ್ಸ್ ಉಂಡಾರೆ ಸಿನಿಮಾ ಏನಿರ್ದು ಬೊಕ್ಕ ಏತೋ ಜನ ಯಾನ್ ಕಮೆಂಟ್ಸ್ ಯೂಟ್ಯೂಬ್ ಮತ್ತೆ ತೂಯೆ ನೆಕ್ಸ್ಟ್ ದ ಅರವಿಂದ್ ಬೋಳರ್ ಬಂದು ಮಸ್ತ್ ಮಲ್ಲ ಪಾತ್ರ ದೇಪಂಡ ಅರವಿಂದ್ ಬೋಳರ್ ಇನಿಕದ ಲಾತಿರಂದು ಬನ್ನಾಗ 25 ವರ್ಷದಾದ ನರಕ ಬೈದರೆ ಐಕ್ಯರಿಗೆ ಇತ್ತ ಸಕ್ಸಸ್ ಸಿಕ್ಕಿದನು ಬಟ್ ಎತ್ತೋ ನಿದ್ರೆ ಗಜ್ಜೆಡ್ದು ಸಾವಿರಾರು ಗಟ್ಲೆ ನಾಟಕ ಮಂತ್ ದಿನಿಯರಿಗೆ ಸಕ್ಸಸ್ ಬಟ್ ಆ ಒಂಜಿ ಡೈರೆಕ್ಟ್ ಈರು ನೆಕ್ಸ್ಟ್ ಅರವಿಂದ್ ಬೋಳರ್ ಮಾರು ಎಂಚಿನ ಆಕ್ಟಿಂಗ್ ಮಾರು ಎಂಚಿನ ಎಕ್ಸ್ಪ್ರೆಷನ್ ಮಾರೆ ಪಂತ ಪಬ್ಲಿಕ್ ನಮ್ಮ ದಾಲ ಮಲ್ಪುಲ ಕೆಜ್ಜಿ ಜನಕುಲ್ ಪಂಡೆರಡು ಅವತ್ತು ನೋಡು ಖಂಡಿತ ಅವು ಜನಕುಲ್ ಪಂಪಿನ ರವಿ ರಾಮಕುಂಜ ಏಪಲ್ ಬಾಯ್ಡ್ ಅಂಚ ಬೈದಿಜಿ ಅದು ಏರ್ಲ ನಮ್ಮ ಅಂದು ಮಲ್ದ ಬೈದಿಜಿ ಆರ್ ನನ್ನಲ್ಲಿ ಆಕ್ಟಿಂಗ್ ಮಲ್ತಂದ್ರೆ ಅರ್ನ ವೆರಿ ಸಿಂಪಲ್ ಲೈಫ್ ಆರ್ ಪೂರೆಲ್ಲ ಕತ್ತು ರವಿ ರಾಮಕುಂಜ ಆರೊಂಜಿ ಬೇತೇನಿ ಅದೇ ರಡ್ ಎಕರೆಡ್ಲ ಇತ್ತೇರಿ ಗೊತ್ತೇ ಇಂದು ಇತ್ತೇರಿ ಈ ಸತಿ ಎಂಗ್ಲು ದಾದ ಮಲ್ದ ಬಂದಾಗ ಇರೆಗೆ ದಾದ ಮಲ್ಪರೆ ಈರೆ ಮಲ್ಪಲೆ ದಯಪಂಡಾಗ ಯಾನ್ CPL ಬಾರಿ ಕೈತಳ್ಳು ತೂತಿನ ರವಿ ರಾಮಕುಂಜನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಆಂಕರಿಂಗ್ ಮಲ್ಪೆ ಆ ರೈಟೇ ರೈಸದೇರು ಫುಲ್ ಎಂಕ್ ರವಿ ರಾಮಕುಂಜ ಬೇತೆ ರೋಲ್ ಮಲ್ಪೇರು ಎಂಕ್ ಬಾರಿ ಇಷ್ಟ ಆಪುಂಡು ಅರ್ಥ ಆಗುತ್ತೆ ಒಂಜಿ ಪೊರ್ಂಜೋನ ರೋಲ್ ಮಲ್ಪೇರು ಸೀರೆ ತುತ್ತುದು ಒಂಜಿ ಕಲ್ವನ ರೋಲ್ ಮಲ್ಪೇರು ಒಂಜಿ ಕೃಷ್ಣನ ರೋಲ್ ಮಲ್ಪೇರು ಆಂಡ್ ಅವು ರವಿ ರಾಮಕುಂಜನೇ ಅರ್ಥ ಅಂಡಿ ರವಿ ರಾಮಕುಂಜನೆ ಸೊ ಎಂಚಿನ ಮಲ್ತನಲ್ಲ ಇತ ಬೋಲಾರ್ ಎಂಚಿನ ಮಲ್ತನಲ್ಲ ನಮಗೆ ಬೋಲಾರೇ ತೋಜುವೆ ಕರೆಕ್ಟ್ ಅದೇ ಅಂಚ ಸೊ ಬೇರೆ ರವಿ ರಾಮಕುಂಜನೆ ತೋಜುವೆ ಅಂಚ ಅದು ಯಾನ್ ಎನ್ನಿಯ ಮೆರೇನೊಂಜಿ ನಮಗೆ ದಾದಾನ್ಲಿ ಸತಿ ಮಲ್ಪೋಡು ಬಂದೆ ಸೊ ಅವ್ರು ಭಾರಿ ಶೋಕ್ ಮಲ್ದೇರು ಇವನ್ ಉಮೇಶ್ ಅನ್ನೆಲ್ಲ ಭಾರಿ ಶೋಕ್ ಮಲ್ದೇರು ಅಂಡ್ ಜನಕ್ಕೂ ಆಕ್ಸೆಪ್ಟ್ ಮಲ್ದೇರು ಕರೆಕ್ಟ್ ಇತ ನಿಖಿಲ್ನ ಒಂಜಿ ಮೇನ್ ಮೆಂಟರ್ ಪಂಡ ರಾಜ್ ಬಿ ಶೆಟ್ಟಿ ಪಂಡ ಇತ ನಿಖುಲ್ ಎಂತ ಸ್ಕ್ರಿಪ್ಟ್ ಪೂರ ರೆಡಿ ಮಂತಾರ ಪಿಕ್ಚರ್ ಮನ್ಪೇರು ಅಂದ ಪಿದ್ದಡಿಯರ್ ಬಟ್ ಆಸ್ ಒಂಜಿ ಮೆಂಟರ್ ಅದು ಅರ್ನಾಡೆ ಪೋದು ದಾದಾಂಡಲ್ಲ ನೆಂತ ಬಗ್ಗೆ ಸಜೆಷನ್ ಕೇನು ಆತ ಎಂಕುಲು ತೊಳುಟು ಮಂತೊಂದುಲ್ಲ ಅರ್ನ ಐಡಿಯಾಸ್ ಯಾಪಂಡ ಎಂಕುಲು ಕೇಂದ ಒಂದು ಮೊಟ್ಟೆ ಕತೆ ಪನ್ಪುನಂಚಿನ ತುಳು ಸಿನಿಮಾ ಆಯ ರೀತಿನಂಚಿನ ಒಂಜಿ ಸ್ಕ್ರಿಪ್ಟ್ ಅವು ಬೊಕ್ಕ ಮುಲ್ತ ಮಾರ್ಕೆಟ್ ಆ ರಿಕವರಿ ಆಪುಂಡ ಇಜ್ಜ ಪನ್ಪುನಂಚಿನ ಟೆನ್ಷನ್ ನಿಖುಲ್ ಬೊಕ್ಕ ಕನ್ನಡಗ್ ಮಂತಾರ ಅರ್ನ ಬಗ್ಗೆ ಪನ್ಪುಂಡ ರಾಜ್ ಬಿ ಶೆಟ್ಟಿ ಬೊಕ್ಕ ನಿಖಿಲ್ನ ಈ ಸಿನಿಮಾ ಡೆಫಿನೆಟ್ಲಿ ರಾಜ್ ಬಿ ಶೆಟ್ಟಿ ಯಾನ್ ದಾದ ಮಲ್ಪುನ ಬಂದಾಗ ರಾಜ ರ್ಯಾಂದ್ ಲೆಪ್ಪುನ ನೇಪಾಳ ಎಂಕಲೆಗ್ಲಾರೆಗ್ಲು ದುಂಬುರ್ದಂಚ ಎಡ್ಡ ರಿಲೇಷನ್ ಬರ್ತಾನತ್ತೆ ಎಂಕುಲು ಆರ್ ಎಡಿಟಿಂಗ್ ಮಲ್ತೊಂದಿತ್ತೇರು ಸೌಂಡ್ RJ ಅದುಪ್ಪುನಗ ಅಪ್ಪಗೆ ಎಂಕುಲು ವೆರೈಟಿ ಪೂರ ಎಂಕುಲು ಆರೇ ರೆಕಾರ್ಡ್ ಮಲ್ತೊಂದು ಕೊರೊಂದಿತ್ತು ವಾಯ್ಸ್ ಓವರ್ ಪೂರ ಕೊರೊಂದಿತ್ತೇರು ಸೊ ಅವೇ ರಿಲೇಷನ್ಶಿಪ್ ನಮ್ಮ ಕಿತ್ತೆಲ್ಲ ಉಂಡು ಎಂಚಿನ ಎತ್ತಂದಲ್ಲ ಎಂಕುಲು ಡಿಸ್ಕಸ್ ಮಲ್ಪುವ ಬೊಕ್ಕ ಯಾನ್ಲಾರ್ಲ ಬಾರಿ ಸೀರಿಯಸ್ ನಡುಟು ಆರ್ ಮಸ್ತ್ ಕಾರ್ ಒಯ್ಪೇರು ಮಲ್ಪೇರು ಅಲ್ಲ ಎಂಕ್ ದಾಲ ಮಲ್ಪುಜೇರು ಆರು ಬಾಕಿ ದಕ್ಕಲೊಟ್ಟಿಗೆ ಭಯಂಕರನು ಮಲ್ಪೇರು ಎಂಕುಲ್ ಲಂಚೆನೆ ಡೈಲಿ ಪೂರ ಮೀಟ್ ಆಯ್ಜನಲ್ಲ ನಮ್ಮ ದಾದ ಪಾತೆರವನ ಅವು ಕರೆಕ್ಟ್ ನಮ್ಮ ಪಾತೆರವ ಸೊ ಹೆಂಗೆ ಫೋನ್ ಮಲ್ತದಾರ್ಕೆ ಏನೊಂದು ಎಪ್ಪುವೇರು ಫಸ್ಟ್ ಸ್ಕ್ರಿಪ್ಟ್ ಬರೇನಾಗ ಅಂದು ಮಲ್ತೊಂದಲ್ಲ ಜಾಗ್ರತೆ ಮಲ್ಪು ಇಂಚ ಮಲ್ಪು ಅಂಚ ಮಲ್ಪು ಗೈಡೆನ್ಸ್ ಉಪ್ಪುಂಡೆ ಒಂದು ವೇಳೆ ಎಂಕುಲ್ ಫೋನ್ ಮಲ್ತಿದ್ನಲ್ಲ ಆರು ಫೋನ್ ಮಲ್ತದ್ದು ಪನ್ಪೇರೆ ಎಂಕುಲ್ಲ ಸೊ ಅಂಚ ಉಲ್ಲ ನಮ್ಮ ಫುಲ್ ಗೈಡೆನ್ಸ್ ಇತ್ತು ಗೈಡೆನ್ಸ್ ಆರು ದುಂಬೆ ಕೊಡ್ತೀರಿ ಎಂಚಿನ ಮಲ್ದ ತೂವೊಂದು ಮಲ್ಪು ವಿದಿಂದ ಬಜೆಟ್ ಮಲ್ಪು ಇನ್ನು ಮಲ್ಪೋಚಿ ಎಂಚಿನ ಮಲ್ಪೋಚಿ ಇಂದ ಸೊ ಯಾನಾರೇ ಪೂರ ಎಕ್ಸ್ಪ್ಲೇನ್ ಮಲ್ದೆ ಅರೆಗೆ ಇಷ್ಟ ಆದಿತ್ತನ್ ಆ್ಯಂಡ್ ಬೊಕ್ಕ ಕೆಲವು ಪಾಯಿಂಟ್ಸ್ ಮತ್ತು ಆರು ಎಂಕ್ಲೆಗೆ ಪಂದಿತ್ತೇರು ಇಂಚೆಂಚ ಅವ್ರು ಇಂಚೆಂಚ ಮಾಡಿ ಬೊಕ್ಕ ಆರು ನಾವು ನಲ್ಲ ಪಂತೇರು ತುಳುತ ಹೆಂಗೆ ನಿಜವಾದ್ಲ ಬರ್ಪುಜಿ ತುಳುತ ಹೆಂಗೆ ನಿಕ್ಲ ಎಂಚ ನಡಪುನೊಂದು ಹೆಂಗೆ ಗೊತ್ತುಜಿ ಸೊ ಅಂಚ ಅದು ಹೆಂಗೆ ಐನ್ ಜಡ್ಜ್ ಮಲ್ಪೇರ ಆಪುಜಿ ಬಂತ ತುಳುತ ಈತ ಸ್ಕ್ರಿಪ್ಟ್ ಈ ಇಂಚ ಮಲ್ದನ ನಡ ಈತ ಹೆಂಗೆ ಕೇಳಿ ನಡ ಯಾನ್ ಇಂಚ ಅತ್ತೆ ಪನ್ಪೆ ಇಂದು ಅತ್ತೆ ಪನ್ಪೇನ್ ಪಿಕ್ಚರ್ ಅತ್ತೆ ಹತ್ತು ಬಟ್ ಇಡೀ ಕಾಮಿಡಿ ಪೋನ್ ಅತ್ತು ಎಂಚಿನ ಅದು ಅತ್ತೆ ಹತ್ತು ದೇಪಂಡ ಆರು ಬಿಲೀವ್ ಮಲ್ಪುನ್ ಬೇತ ಸಿನಿಮಾ ಬಂದ ಅರ್ಥ ಆಡದು ಮುಲ್ತ ಜನಕ್ಲೇ ಬೋಡಾದ ನಮ್ಮ ತನನ್ ಬುಡ್ದು ನಮ್ಮ ಮಲ್ಪೋಡ ಸೊ ಅಂಚಾದ ಆರು ಪಂದಿತ್ತೇರಿ ಎಂಚಿನ ಮಲ್ತನಲ್ಲ ಯಾನ್ ಉಲ್ಲ ನಿನ್ನೊಟ್ಟಿಗೆ ಮಲ್ತೊಂಪೋಲ್ಲ ಇನ್ಫ್ಯಾಕ್ಟ್ ಕನ್ನಡ ನಮ್ಮೊಂದು ಹಿಂದೇನೆ ಕನ್ನಡ ಮಲ್ದ ಕನ್ನಡ ನಮ್ಮ 2 ಗಂಟೆ ಮಾತ್ರ ಒಪ್ಪುನು ಓಕೆ ಸೊ ಇತ್ತೆ ನಮಕ್ ನನ್ನ ಬೇಗಡ್ ಒಂಜಿ ಗುಡ್ ನ್ಯೂಸ್ ಕೊರ್ರೆ ಉಂಡು ಅಂಚಾದ ಇತ್ತೆ ಎಂಕುಲು ದಾಲ ಡಿಸ್ಕ್ಲೋಸ್ ಮಲ್ದಿದೆ ಸೊ ನೆತ್ತ ಒಂಜಿ ತುಳುತ ಕಾನ್ಸಂಟ್ರೇಷನ್ ಮುಗಿಯಾಡು ಬಂದು ಸೊ ಕನ್ನಡ ಎಂಕ್ಲ ಸಿನಿಮಾ 2 ಗಂಟೆ ಒಪ್ಪುನು ಓ
ಕ್ಲೀನ್ ಉಪ್ಪುಜಿ 234 ಇಂಚ್ ಕನ್ನಡ ನಮ್ಮ ಸಿನಿಮಾ ಒಂದುವೇ ಕನ್ನಡ ಸಿನಿಮಾ ಆ್ಯಂಡ್ ನೆಟ್ ಸ್ಪೆಷಲ್ ದಾದ ರಾಜ ಎಡಿಟ್ ಮಲ್ದಿನ ಸಿನಿಮಾ ಕನ್ನಡ ರಾಜ್ ಕುಲ್ದು ಎಡಿಟ್ ಮಲ್ದು ಕೊರ್ದಿನ ಸಿನಿಮಾ ಅವು ಪೂರ ರೆಡಿ ಉಂಡು ಖಾಲಿ ಒಂಜಿ ನಮ್ಮ ಪನ್ಪೆ ಬೊಕ್ಕ ಕನ್ನಡ ಅಂತ ಬಂದಾಗ ಈ ಸೇಮ್ ಸ್ಕ್ರಿಪ್ಟ್ ಕೆಲವು ಸೀನ್ಸ್ ಐಟ್ ಉಂಡು ಇಜ್ಜಿ ಬೇತ ಕಲಾವಿದರು ಇರಲಿಜ್ಜಿ ನೆಟ್ ಇಜ್ಜಂದಿನ ಸೀನ್ಸ್ ಐಟ್ ಉಂಡು ನೆಟ್ ಇತ್ತಿನ ಸೀನ್ಸ್ ಕೆಲವು ಡಿಲೀಟ್ ಆತನ ಎಕ್ಸ್ಟ್ರಾ ಒಂಜಿ ಸಾಂಗ್ ಉಂಡು ನೆಟ್ ಸಾಂಗ್ ಡಿಲೀಟ್ ಮಲ್ದ ಎಂಗುಲು ಸಾಂಗ್ ಎಡಿಟ್ ಮಲ್ದ ಆಕ್ಚುಲಿ ಇಂಗ್ಲಿ ಬುಡ್ರೆ ಎತ್ತನ ಆಶೆ ಪಂಡ ಕನ್ನಡ ತುಳು ವರ್ಷನ್ ಬುಡೋಡು ನಾವು ಡಿಲೀಟೆಡ್ ಸಾಂಗ್ ಬುಡೋಡು ಆಕ್ಚುಲಿ ಲವ್ ಸಾಂಗ್ ಒಂದು ಎತ್ತಂಡು ಕೇಳರ್ ಪಂಡ ಮೆಲೋಡಿ ಇಜ್ಜಿ ಬಂದು ಅರ್ಥ ಅನ್ನೋದು ಮೆಲೋಡಿ ಎಂಗ್ಲೆ ಪಾಡರೆಲ್ಲ ಪೋಡಿಗೆ ಆದಿತ್ತನ ಲೆಂತ್ ಹಾಕೊಂಡ ಬೋರ್ ಹಾಕೊಂಡ ಎಂಗ್ಲಿ ಗೊತ್ತೈತೆ ಐತ ಎಲ್ಲ ಎರಡು ಜನ ಲವ್ ಮಲ್ಪೆರೆ ಪೋಂಡು ಇಂಟ್ರೆಸ್ಟಿಂಗ್ ಪ್ಲಾಟ್ ಅದಾವಲ್ಲ ನಮ್ಮ ಕಟ್ ಮಲ್ದ ಲವ್ ಮಲ್ಪೆರೆ ಪಾಡ್ನ ಪೋಂಡವು ಸೆಕೆಂಡ್ ಹಾಫ್ ಅರ್ಥ ಸೊ ಎಂಕುಲು ರಿಸ್ಕಿಗೆ ತೊಂದಿಜ ಸೊ ಎಂಕುಲು ಮಲ್ಲೆಜ್ಜಿ ಸಾಂಗ್ ಪೋಂಡೆಲ್ಲ ಮಲ್ಲೆತ್ತು ಕನೆಕ್ಷನ್ ಅವು ಪನ್ಪೆರದಿತ್ತು ಜನಕ್ಕಲು ಎಂಗ್ಲಿ ಒಂಜಿ ನಿಮಿಷ ಅಂಚಿಂಚಿ ತಿರುಗ್ಯಾರ ಆಬುಜಿ ರಾತ್ ಎಂಗೇಜಿಂಗ್ ಉಂಡು ಸಿನಿಮಾ ಐಕೋಸ್ಕರ ಎಂಕುಲು ಅವೇನು ರಿಸ್ಕ್ ಇದೆ ತೊಂದಿ ಸೊ ಅಂಚ ಕನ್ನಡಗೆ ಬಂದಾಗ ಐಕೊಂಜಿ ಬೇತೇನೆ ಐಡಿಯಾಸ್ ಅವನು ಪೂರ ಮಲ್ದ ಸೊ ತೂ ಓಡ್ ನನ್ನ ದಾದ ಎಂಚಿನ ಆಬ ಸೊ ರಾಜ್ ಬಿ ಶೆಟ್ಟಿ ಏಪಲ ನಮ್ಮೊಟ್ಟು ಗುಪ್ಪೇರು ಎಂಚಿನ ಸ್ಕ್ರಿಪ್ಟ್ಸ್ ನಮ್ಮ ಫ್ಯೂಚರ್ ಮಲ್ತನಲ್ಲಿ ಅರ್ನೊಟ್ಟಿಗೆ ಒಂಜಿ ರೌಂಡ್ ಡಿಸ್ಕಷನ್ ಹಾಕೊಂಡು ರಾಜ್ ಬಿ ಶೆಟ್ಟಿ ಒಂಜಿ ನಮಕ್ ಮಲ್ಲ ಅಸೆಟ್ ಮಲ್ಲ ಎಂಕ್ಲೆಗಂತೂ ಎಂಕಲ್ನೇ ಮಲ್ಲ ಎಸೆಟ್ ಇಡೀ ನಮ್ಮ ಕರ್ನಾಟಕಕ್ಕೆ ಒಂಜಿ ಮಲ್ಲ ಎಸೆಟ್ ಆ್ಯಂಡ್ ನಲ್ಲ ಪ್ರೌಡ್ಲಿ ಎಂಕ್ಲೆ ಪನೋಲಿ ಇಂಡಿಯಾಗ್ಲ ಒಂಜಿ ಆರು ಮಲ್ಲ ಎಸೆಟ್ ಅಂತ ಪನೋಲಿ ಎಂಜಲ ಉಂಡು ನನ್ನ ಬರ್ಪಿನಲ್ಲ ಅರ್ನ ಥಿಂಕಿಂಗ್ ಆವಾಡು ಆರು ಮಲ್ಪುನ ಸ್ಟೈಲ್ ಆದುಪ್ಪಾಡು ಅವು ಪರ್ಫೆಕ್ಟ್ ಅರೆ ಗೊತ್ತುಂಡು ಅದು ಎಂಜ ಮಲ್ಪೋಡು ಮನ್ ಸೊ ಎಂಕ್ಲೆಗ್ ಭಾರಿ ಖುಷಿ ರಾಜಣ್ಣನ ಪಂಡ ನಮ್ಮ ಅರ್ನೊಟ್ಟಿಗೆ ಅಸೋಸಿಯೇಟ್ ಆತವನು ಭಾರಿ ಖುಷಿ ಇವನ್ ಯಾನೊಂಜಿ ಆ್ಯಕ್ಟರ್ ಬಂದು ಗೊತ್ತಾಯಿರಲ್ಲ ಕಾರಣ ಒಂಜಿ ಇಮೋಷ್ನಲ್ ಸೀನ್ ಅವಡು ಹಿಂಗೆ ಒಂದು ಮೊಟ್ಟೆ ಕಥೆನೇ ಒಂಜಿ ರೀಸನ್ ಆ್ಯಂಡ್ ಎಂಕಿ ಈ ತೆಲಿಯ ರೋಲ್ ಇತ್ತು ನಲ್ಲ ಐಟ್ ಏನನ್ನು ಭಾರಿ ಹೆಂಗೆ ಒಂಜಿ ಎನ್ನ ಉಲ ಹಿಡ್ದವು ದೆಪ್ಪದರ್ ಇಮೋಷ್ನಲ್ ಬೊಕ್ಕ ಹಿಂಗೆ ಭಾರಿ ಖುಷಿ ಉಂಡು ಆಯ್ತ ವಿಷಯ ಅಂಚ ರಾಜಣ್ಣ ಏಪಲ್ಲ ನಮ್ಮ ಹಮೇಶ ಕುಡಂಜಿ ಕ್ವಶನ್ಗೆ ಏನನ್ನು ಬಂದಂಡ ಐತೆ ಈತ ಎಕ್ಸ್ಪೀರಿಯನ್ಸ್ ಆಂಡ್ ಒಂಜಿ ಕನ್ನಡಲ ಮಂತಾರೆ ಬೀರ್ಬಲ್ ಪಂಡದು ತುಳುಟುಲ ಒಂಜಿ ಸಿನಿಮಾ ಒಂಜಿ ಎಲ್ಲಿ ಒಂಜಿ ಕ್ಯಾಮಿಯೋ ಒಂಜಿ ಮಂತಿತ್ತಾರೆ ಐದು ಬೊಕ್ಕ ಕನ್ನಡದ ರಾಜ್ ಬಿ ಶೆಟ್ಟಿನೊಟ್ಟಿಗೆ ನಮ್ಮ ಯಜ್ಞನ ರೋಲ್ ಮಂತಿತ್ತಾರೆ ವಿನೀತ್ ಡೈರೆಕ್ಟ್ ಆದಕ್ಕೆ ಏನು ಎರಡ ವಿನೀತ್ ಹೀರೋ ಆದ ಸ್ಟ್ರಾಂಗ ರೈಟರ್ ಆದ ಸ್ಟ್ರಾಂಗ ಅತ್ ಡೈರೆಕ್ಟರ್ ಪಾಯಿಂಟ್ ಆಫ್ ವ್ಯೂ ಸ್ಟ್ರಾಂಗ್ ಉಲ್ಲ ಎಂಚಾನ್ ಏನು ಇರೇಗ ಏನು ಡೆಫಿನೆಟ್ಲಿ ಆ್ಯಸ್ ಅ ಆ್ಯಕ್ಟರ್ ಏನು ಸ್ಟ್ರಾಂಗ್ ಉಲ್ಲ ರೈಟರ್ ಹತ್ತಿ ಯಾನು ಒಂಜಿ ಕತೆ ಎಲ್ಲಿ ಮಲ್ದೆ ಅಂತ ಬಂದು ಯಾನು ರೈಟರ್ ಆಯ್ರೆ ಸಾಧ್ಯ ಜೌದಾದನ ಒಂಜಿ ಮಲ್ತೆ ಆದು ಪೋಂಡು ನನೈತೆ ಯಾನು ಮಲ್ಪೋಡು ನಾನು ಎಂಕೆ ಗೊತ್ತು ಜೊತೆ ಯಾನು ಅದಾದ ಮಲ್ಪೋಡು ಎಂಜಿ ಏನ ಮೈಂಡೆಡ್ ಸುಮಾರು ಉಂಡು ಸೊ ಎಂಕೊಂಜಿ ಏನು ಪ್ರಾಪರ್ ಪಾರ್ದು ಹೆಂಗೆ ಮಲ್ಪರೆ ಆಪುಂಡು ಇದ್ದೆ ಅಂತ ನನಗೆ ಗೊತ್ತುಜಿ ಬಟ್ ಯಾನು ನನ್ನ ಫ್ಯೂಚರ್ ಬೇತಕ್ಲ ಕತೆನಿಗೆ ತೊಂದು ಅವೇನೊಂಜಿ ಅಪ್ಡೇಟ್ ಪೂರ ಮಲ್ತದ್ದು ಅಕ್ಲೆಗೆ ಕ್ರೆಡಿಟ್ಸ್ ಕೊಡ್ಪೆ ನಮ್ಮದೆಲ್ಲ ಯೂಸ್ ಮಾಡ್ತದೆ ಯಾನ ಅಂಚಿನ ಏನು ಐಡಿಯಾಸ್ ಪೂರ ಒಪ್ಪುಂಡು ಸೊ ಈ ಮೂಮೆಂಟ್ ಹಿಂಗೆ ಏನು ಪಂಡತೆ ಮುಕ್ಕಾಲು ಮೂಜಿಗಳಿಗೆ ಒಂಜಿ ಫ್ಲಾಶ್ ಡಿಂಕ್ ದಾಲ ಬತ್ತನ ಅವು ಬತ್ತನು ಇದು ನಾವು ರೈಟರ್ ಆಪಿನ ಬಂದಾಗ ಅವು ಮಲ್ಲ ಬೇಲೆ ಏನಾಡದು ಬಿಲ್ಕುಲ್ ಸಾಧ್ಯ ರೈಟರ್ ಇಡೀ ಹಾರ್ಟ್ ರೈಟರ್ ಇಡೀ ಒಂಜಿ ನೆತ್ತ ಅದೇ ಪಂಡ ಅವು ಬಂದಣ ರೈಟರ್ ಎಡ್ಡೆಜಿನ ಆಟ ಪೋಂಡೆ ಎಂಚಿನ ಎತ್ತ ಸೊ ಎನ್ನ ಲೆಕ್ಕ ಹಾರ್ಟ್ ಅವು ಜೀವ ಏನೊಂದು ಆ್ಯಕ್ಟರ್ ಎಂಕ್ ಓಲ್ ಪೋಂಡಲ್ಲ ಎಂಕ್ ಡೈರೆಕ್ಷನ್ ಮಲ್ಪೆರೆ ದಾಲ ಇಂದು ಇಜ್ಜಿ ಇಂಟ್ರೆಸ್ಟ್ ಇಜ್ಜಿ ಎಂಕ್ ರೈಟಿಂಗ್ ಮಲ್ಪೆರೆಲ್ಲ ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿ ಯಾನು ಮಸ್ತ್ ಖುಷಿ ಡುಪ್ಪು ಯಾನೊಂದು ಆ್ಯಕ್ಟಿಂಗ್ ಮಲ್ತೊಂದು ಇತ್ತು ಬೊಕ್ಕೊಂಜಿ ಕ್ವಶನ್ಗೆ ಏನು ಬಂದಂಡ ಈ ಸಿನಿಮಾ ಮನ್ಪುನ ತುಂಬುದ ಒಂಜಿ ತಯಾರಿ ಏತು ಸ್ಟ್ರಾಂಗ್ ಆದಿತ್ತು ಬಂದದ್ದು ದಯಗ ಬಣ್ಣ ನೋಡದೆ ಒಂದು ಮೂಟೆಯ ಕತೆ ಪನ್ಪುನಂಚಿನ ಸಿನಿಮಾ ಕೇವಲ 21 ಲಕ್ಷ ಬಜೆಟ್ ತಯಾರು ಮಂತದ್ದು ಕೋಟಿಗಟ್ಟಲೆ ಸಂಪಾದನೆ ಮಂಚಿನ ಸಿನಿಮಾ ಅಂಚದ್ದು ನಿಕುಲು ತುಳುಕು ಫಸ್ಟ್ ಟೈಮ್ ಮನ್ಪುನಾಗ ಕಂಡಾಪಟ್ಟೆ ಒಂಜಿ ಸ್ಟ್ರಾಂಗ್ ಒಂದು ಬೋರ್ಡ್ ಆಪುಂಡು ನಿಕುಲು ತಯಾರಿ ಅವು ಟೀಮ್ ವರ್ಕ್ ಎಂಚ ಇತ್ತು ಬಂದು ಆ್ಯಕ್ಚುಲಿ ಪನೋಡು ಫಸ್ಟ್ಗೆ ಪನೋಡಿ ನಮ್ಮ ಟೀಮ್ದ ಬಗ್ಗೆ ಏನಿತ್ತ ಲಾಸ್ಟ್ಗೆ ಪನೋಡಿಲ್ಲ ಎಂಕುಲಿತ ಎನ್ನನಾಗ ಫಸ್ಟ್ ಬರೆನಾಗನೆ ಕತೆ ಎಂಕ್ಲೆ ಗೊತ್ತುಪ್ಪುಂಡು ಏತು ಬಜೆಟ್ದ ಅಂದ ಬೊಕ ನಮ್ಮ ವಾ ಟೈಪ್ಡ್ ಕತೆ ಪೋಪುಂಡು ನಮ್ಗೆ ಗೊತ್ತಾಪುಂಡು ಈ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬಂದಾಗ ಸೌಂಡ್ ಲೈಟ್ಗೆ ನಮಗೆ ಎನ್ನುವ ನಮ್ಮೊಂದು ವೈಬ್ರೆಂಟ್ ಆದುಪ್ಪುಂಡು ಕಲರ್ಫುಲ್ ಆದುಪ್ಪುಂಡು ರಿಚ್ ಆದುಪ್ಪುಂಡು ಬೊಕ ಮಸ್ತ್ ಇವೆಂಟ್ಸ್ ಉಪ್ಪುಂಡು ಅಪಗ ಈ ಬಜೆಟ್ ದೀವೋಡೆ ಎಂಕುಲು ಇವೆಂಟ್ ಮಲ್ಪುನ ಹಿಡ್ದ ಆ ಥರ ಎಂಕ್ಲೆಗೆ ಒಂಚೂರು ಈಸಿ ಆಂಡ್ ಇಜಿನ ಮಸ್ತ್ ಬಂಗ ಆಯ್ತಾನೆ ಒಂಜಿ ಮಸ್ತ್ ಬಜೆಟ್ ಪೋತಿದ್ದು ಒಂಜರ ಆಯ್ತು ರಡ್ಡರೆ ಆಯ್ತು ಗ್ಯಾರಂಟಿ ಐಡ್ದು ಬೊಕ ಎಂಕ್ಲ ಗುಡ್ ವಿಲ್ ಇತ್ತೇನೆ ಮಸ್ತ್ ಜನ ಎಂಗ್ಲಿ ಇವೆಂಟ್ ಮಲ್ಪನ ಹಿಡ್ದು ಆತರ ಎಂಗ್ಲ ಎಡ್ಡೆ ರಿಲೇಷನ್ಶಿಪ್ ದೀವ ಅಂತ ಮಾತ ನಮ್ಮ ಇವೆಂಟ್ ಮಲ್ಪನ ಅಕ್ಲು ಎಂಕ್ಲೆ ಸಪೋರ್ಟ್ ಮಲ್ದಿರು ಪ್ರತಿ ಒರಿಯಲ್ಲ ಇವೆಂಟ್ ದಕ್ಲು ಎಂಕ್ಲೆ ಸಪೋರ್ಟ್ ಮಲ್ದಿರು
ಕಾಸು ಪೂರ ಗೆತ್ತೊಂದಿದ್ದೇರಿ ಹೆಚ್ಚಾದ ನಮ್ಮ ಕಾಸು ಪೂರ ಗೆತ್ತೊಂದಿದ್ದಾರೆ ನಿಕ್ಲ ಸಿನಿಮಾ ಮಲ್ಪಲೆ ಇವೆಂಟ್ ಆಂಡ ಕಾಸು ಕೊರ್ಲಿ ಅಂಚ ಸೊ ಎಂಕ್ಲೆಗ್ ಪನೋಡವೆ ನಕ್ಲೆ ಪೂರ ಥ್ಯಾಂಕ್ಸ್ ಯಾನ್ ಪನ್ಪ ಬೊಕ್ಕ ನಾನೊಂದು ಎಂಕ್ಲ ಟೀಮ್ದ ಬಗ್ಗೆ ಪನಿಯರೆ ಬಾರಿ ಹೆಮ್ಮೆ ಯಾನ್ ಪಂಡೆ ಎಕಡೆ ರೂಪೇಶ್ನ ಎಕ್ಸಾಂಪಲ್ ಕೊರ್ನಾಗನೆ ಯಾನ್ ಪಂಡೆ ಇಂಡಿವಿಜುವಲಿ ಎಂಕ್ ದಾಲ ಮಲ್ಪೆರಲ್ಲ ಐಟೆ ಗೊತ್ತಾಪುಡು ವಿನೀತ್ನ ಪಿರೌಡ್ ಇತ್ತು ಮಲ್ಲ ಟೀಮ್ ಉಂಡು ಸೊ ಆ ಟೀಮ್ ಪ್ರತಿ ಒರಿಯೆಲ್ಲ ಎಂಕ್ಲೆ ಪಿಲ್ಲರ್ಸ್ ಇತ್ತಿಲಕ ಯಾನ್ ಮಸ್ತ್ ಜಂತ ಪುದರ್ ಹೆಂಗ್ ಪಂಡ್ರೆ ಅವ ದಯಪಂಡ ಎಂಕುಲು ಇಂಡಿವಿಜುವಲಿ ಏರೆಗ್ಲ ಎಂಕುಲು ಸ್ಕೋಪ್ ಕೊರ್ಪುದು ಎಂಕುಲು ಏರೆಗ್ಲ ಸ್ಕೋಪ್ ಕೊರ್ಪುದು ಇತ್ತ ಯಾನ್ ಪಾತೆರ್ನ ಎನ್ನ ಟೀಮ್ದ ಬಗ್ಗೆ ಇಂಡಿವಿಜುವಲಿ ಯಾನ್ ಮಲ್ದೆ ಅಂಕುರ ಬರ್ಪುಜಿ ಎಂಕ್ಲ ಏರ್ ಪಂಡಲ ಎಂಕ್ಲ ಬಾಯಿಡಿತ್ತೆ ಪವನ್ ಕುಲ್ಲೇಡ ಸುವಾನ್ ಕುಲ್ಲೇಡಲ್ಲ ಇಂಟರ್ವ್ಯೂ ಅಥವಾ ರಾಹುಲ್ ಕುಲ್ಲೇಡ ಟೀಮ್ ಮುಂದೆ ಬರ್ಪೀನಿ ಅರ್ಥ ಆಗುತ್ತೆ ಸೊ ಎಂಕ್ಲೆಗ್ ಪರ್ಸನಲ್ ಓರಿಯೋರಿಯ ಕ್ರೆಡಿಟ್ ಕೊರದು ಗೊತ್ತುಜಿ ಅವು ಮೇರ್ ಮಲ್ದಿನಿ ಮೆರೆಡ್ದಾತರನೆ ಬೇರಿಜ್ಜ ಎಂಕ್ಲ ಉಲಾಯ್ಡ್ ಎಂಕುಲ ಅಂಚ ಮಲ್ಪುಜ ಯಾನಿತ ಎಂಚಿನ ಬೇಲೆ ಮಲ್ತನಲ್ಲ ಎನ್ನ ಟೀಮ್ ರಾಹುಲ್ ಎಂಚಿನ ಬೇಲೆ ಮಲ್ದನಲ್ಲ ನಮ್ಮ ಟೀಮ್ ಸುವಾನ್ ಎಂಚಿನ ಬೇಲೆ ಮಲ್ತನಲ್ಲ ಸುವಾನ್ನ ಟೀಮ್ ಪವನ್ ಎಂಚಿನ ಬೇಲೆ ಮಲ್ದನಲ್ಲ ಟೀಮ್ ಸೊ ಐಟ್ ಯಾನ್ ಹೆಚ್ಚ ಬೇಲೆ ಮಲ್ದೆ ಪವನ್ ಜಾಸ್ತಿ ಬೇಲೆ ಮಲ್ದೆ ಸುವಾನ್ ಅವು ಇಜ್ಜಿ ಈ ಬೇಲೆ ಕಾಣಿರೋದು ಭಯಪಟ್ಟ ಈ ಒರಿಯೇ ಮಲ್ಪ ಅವು ಟೀಮಿಗೆ ಟೀಮ್ ಎಂಕುಲ್ ಫಸ್ಟ್ ದಿನ ನಂಬುದಿ ನಾವೇನು ಸೊ ಅಂಚಾದ ಎಂಕಲ್ನ ಟೀಮ್ ಏತೋ ತಯಾರಿ ಮಲ್ದಿತ್ತು ಬಂದಾಗ ಆ ಡಿಪಾರ್ಟ್ಮೆಂಟ್ ನಮ್ಮ ಟೀಮೇ ಹ್ಯಾಂಡಲ್ ಮಲ್ದಿ ನಮ್ಮ ಟೀಮೇ ಪಿದೈಡ್ ಏರ್ ಲೆಜ್ಜರ್ ಆಯ್ತು ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಇತ್ತ ಯಾನ್ ಉಲ್ಲೆ ರಾಹುಲ್ ಉಲ್ಲೆ ಫಸ್ಟ್ ಸುವಾನ್ ಉಲ್ಲೆ ಪೂರ 3 ಜನ ನಮ್ಮನೆ ಉಲ್ಲೆ ಐದು ಬಕ್ಕ ನಮಕೊಂತ ಬಾಯ್ಸ್ ಬತ್ತಿತ್ತೇರು ಪಂಡ ನಮ್ಮನೆ ಟೀಮ್ ದಕುಲು ಐದು ಬಕ್ಕ ಇರೆಗ್ ಮ್ಯೂಸಿಕ್ ಸೃಜನ್ ಕುಮಾರ್ ತೋನ್ಸೆ ದುಮ್ಮೆ ನಮ್ಮ ಗುರ್ತೈತು ದುಮ್ಮೆ ಒಂಜಿ ಪಿಕ್ಚರ್ ಆವಡಿತೋಡ ವಾತಿಜಿ ಇತ್ತೆ ಎಂಕ ಚಾನ್ಸ್ ಅಂದ ಸೃಜನ್ಲ ನಮ್ಮ ಇನ್ ಹೌಸ್ ಅರ್ಥ ಆಗತ್ತೆ ಸೊ ಫುಲ್ ಬೇಲೆ ಮಲ್ದೇರು ಸೃಜನ್ ದಾಯ ಆತ ಇಂಪಾರ್ಟೆಂಟ್ ಆಪೇರ್ ಫಿಲ್ಮ್ ಪನ್ನಾಗ ಸೃಜನ್ಗೆ ಪ್ರತಿ ಒಂಜಿ ಸೀನದ ಮ್ಯೂಸಿಕ್ ಇಂಚ ಬರೋಡು ಬಕ್ಕ ಒಂಜಿ ಡಿರೆಕ್ಷನ್ ಉಂಡು ಇಂಥ ಮ್ಯೂಸಿಕ್ ಡಿರೆಕ್ಟರ್ ಪಂಡ ಖಾಲಿ 4 ಪದ್ಯ ಮಲ್ತನ ಯಾವ್ಜಿ ಸಿನಿಮಾದ ಈಚ್ ಆ್ಯಂಡ್ ಎಂಡ್ ಬಿ ಜಿ ಎಮ್ದಲ್ಲ ಆರೇ ಪನೋಡು ಏರ್ ಮಲ್ಪ ಒಂದುಲ್ಲೇರು ಅಕಲೆ ಪೂರ ಗೈಡೆನ್ಸ್ ಪೂರ ಲಾಸ್ಟ್ ಮುಟ್ಟ ಉಂತೋಡು ಮಿಕ್ಸಿಂಗ್ ಆನೆಟ ಕೇನೋಡು ಅವು ಓಕೆ ಸೊ ಅಂಚಾದ ಸೃಜನ್ ಮ್ಯೂಸಿಕಲಿ ಸೃಜನ್ನ ಬೇಲೆ ಮಸ್ತ್ ಉಂಡು ನಮಗೆ ಒನ್ ಆಫ್ ದಿ ಮೇನ್ ಪಿಲ್ಲರ್ ಮಲ್ಲ ಪಿಲ್ಲರ್ ಮ್ಯೂಸಿಕ್ ಬಿಜಿಎಂ ಈ ಸಿನಿಮಾದ ಕಥೆನು ಒಂದು ಸ್ಟೆಪ್ ಮಿತ್ತು ಕೊನೋತು ನಮ್ಮ ಥಿಯೇಟರ್ ಡೆಫಿನೆಟ್ಲಿ ಬಿಜಿಎಂ ನಮಕ್ ನಮ್ಮ ಸುನಾದಡ ಮಲ್ಪಾಯಿನಿ ಸುನಾದೇರ್ಲ ಒಂಜಿ ಎಡ್ಡೆ ಆರ್ಟಿಸ್ಟ್ ದಾಲ ತೊಂದರಜಿ ಎಂಕುಲು ಸುನಾದ್ಗೆ ಮಸ್ತ್ ಫೀಡ್ ಮಲ್ದ ಇಂಚ ಲಾಸ್ಟ್ ಮುಟ್ಟ ಇತ್ತದು ಸುನಾದೇರ್ ಪಕ್ಕ ಇತ್ತ ವಿ ವೇರ್ ವೆರಿ ಕಾನ್ಫಿಡೆಂಟ್ ಅಬೌಟ್ ಮ್ಯೂಸಿಕ್ ಎಂಕಲ್ನ ಒಂಜಿ ಟೈಮ್ ಟು ಇಲ್ಲ ಎಂಕುಲೆ ಪಾಡ್ದ ರೆಫರೆನ್ಸ್ ಅವು ಎಂಕುಲ್ ಪ್ರೌಡ್ಲಿ ಬಂದು ಬಣ್ಣ ಸೃಜನ್ಲ ಎಲ್ಲ ಡಿಸೈಡ್ ಮುಂದು ಪಂಚ್ 3 ಟೈಮ್ ಆವಡೆ 3 ಟು ಆವಡೆ ಅವಲ ಎಂಕುಲು ಡಿಸೈಡ್ ಮಲ್ದ ಎಂಕಲ್ನ SFX ಎಂಕುಲ್ ದುಂಬೆ ವರ್ಕ್ ಮಲ್ದ ಇಂದು SFX ಪೋಡು ಅವು ಪೋಡು ಪಂದ ಎಂಕುಲು ಪೋಡು ಸೊ ಎಂಕಲ್ನ ಬೇಲೆ ಎಂಜಿನ ಮಲ್ಪದು ಲೈಟ್ ಎಂಕುಲ್ ಬುರ್ದೆ ಕೊಡ್ತದೆ ಸೂರಜ್ ಎಂಕಲ್ನ ಸೈಡ್ ಹಿಡಿದು ಎಂಚಿನ ಎಂಕ್ಲೆ ಮಲ್ಪೇರುಂಡು ಅವೇನು 100% ಎಂಕುಲ್ ಮಲ್ದ ಎಂಕ್ಲೆ ನನ್ನೆಲ್ಲ ಎಡ್ಡೆ ಮಲ್ಪೋಲಿ ಇತ್ತೋಲಿ ಬಟ್ ಇರೇ ಗೊತ್ತುನದೆ ಪೂರ ನಮ್ಮ ಕೇಂದ್ರ ಪತ್ತದ ಪೂರ ಮಲ್ಪುನ ನಮಕಲು ಅಂತ ಜಾಸ್ತಿ ಮಲ್ಪರ ಬಟ್ ಆತೆ ಸೃಜನ್ಲ ಇಂಪಾರ್ಟೆಂಟ್ ಐಡ್ದು ಬೊಕ್ಕ ಏರ್ನ ಬಗ್ಗೆ ಲಿರಿಕ್ಸ್ ನಮ್ಮ ರಕ್ಷಣ್ ಮಾಡೂರು ಮೂಜಿ ಲಿರಿಕ್ಸ್ಲ ರಕ್ಷಣೆಗೆ ಕೊಡ್ತಂದು ದಯಪಂಡ ಆರ್ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಅಂಚ ಫಸ್ಟ್ಗೆ ದುಂಬೆ ಅವು ಡಿಸೈಡ್ ಆದಿತ್ತಂಡೆ ಅರೆಗೆ ಕೊರ್ಪಿನಿ ಬಂದು ಸೊ ಆರ್ಲ ಎಡ್ಡೆ ಮಲ್ದ ಕೇಂದಿತ್ತ ರಕ್ಷಣೆಗೆ ಸೃಜನ್ ಪಂಡಿತ್ತೆ ನಮ್ಮ ರಕ್ಷಣ್ ಒಂಜಿ ಟ್ರೈ ಮಲ್ಪಗ ಅಂದು ಅಂಚ ಒನ್ ಆಫ್ ದ ರೀಸನ್ ಸೃಜನೆ ರಕ್ಷಣ್ ಬರೋದು ಬರೀತಾರೆ ಎಡ್ಡೆ ಬರೀತಾರೆ ರಕ್ಷಣ್ ಐಡ್ದು ಬೊಕ್ಕ ಏರು ಇದಕ್ಕೆ ಎಂಗ್ಲ ವಿಷ್ಣು ಸರ್ ಎಂಗ್ಲ ಸಿನಿಮಾಟೋಗ್ರಾಫರ್ ಆರ್ಲ ಒಂಜಿ ಮಲ್ಲ ಪಿಲ್ಲರ್ ಈತು ಶೋ ಕೊಡು ನಮ್ಮೊಟ್ಟಿಗೆ ಅಡ್ಜಸ್ಟ್ ಆಗ್ತೀನಿ ಯಾರು ಬಂದೈತೆ ಸರ್ ರಪ ಶೂಟ್ ಮಲ್ಪಲೆ ಸರ್ ಅಂಚೆ ಅಂತು ಲೈಟ್ ಇಲ್ಲ ವಿನೀತ್ ಏನ್ ಮಾಡೋದು ಸರ್ ಎಲ್ಲಿ ಲೈಟ್ ಉಂಟು ಅಲ್ಲಿಯೇ ಶೂಟ್ ಮಾಡುವ ಅಂತ ಬಂದಿತ್ತೆ ಎಲ್ಲಿ ಲೈಟ್ ಉಂಟು ಅಲ್ಲಿಯೇ ಮಾಡುವ ಸರ್ ಅಲ್ಲಿ ಒಂದು ಸ್ಟ್ರೀಟ್ ಲೈಟ್ ಉಂಟು ಹೋಗು ಅಲ್ಲಿ ಬಂದಿತ್ತೆ ಅಂಡ್ ಎಂಕ್ಲ ಟೀಮ್ ಒಂಜಿ ಹಿರಿಯ ಬಂಡ ಆರೇ ಇತ್ತೀನಿ ಪೂರ ಜೋಕುಲ್ಲ ಗಾಡಿ ಪೂರ ಇತ್ತೀನಿ ಟ್ರೈಲರ್ ದಾದ ತೋಜಾದನ ಎಂಕುಲು ಅಂಚ ಪಿಕ್ಚರ್ ತೋಜಾದಿಜ ಎಂಕುಲು ಟ್ರೈಲರ್ ಒಂಜಿ ಮಲ್ತೊಂದಿತ್ತ ಬಟ್ ಎಂಕ್ಲೆ ಪ್ರತಿ ಸತಿ ಸಿನಿಮಾ ತೂಪಿನಾಗ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಕೊರಿಯರ ಬಾರಿ ಆಸೆ ಇತ್ತನು ಬಣ್ಣ ಇಂಚ ಇರು ತೂವೊಂದುಲ್ಲ ಇದು ಎನ್ನದಾರೆ ಟ್ರೈಲರ್ ತೂವೊಂದು ಬರ್ಪೇನೆ ಇತ್ತೆ ಎಂದು ಉಂಡು ಇದು ಗೊತ್ತ ತೋಜಾದಿನ ಅಜ್ಜಿ ಪಂಡಾಗ ಕತೆ ಮೂಲ್ ರಿವೀಲ್ ಸೊ ಎಂಕುಲು ಸಿನಿಮಾಡೆ ರಾಹುಲ್ ಇರ್ಲ ಮಸ್ತ್ ವರ್ಷ ಇರ್ತದೆ ದೋಸ್ತಿ ನಂಕು ಈ ಸಿನಿಮಾದ ಕ್ಲೈಮ್ಯಾಕ್ಸ್ ಉಂಟು 2 ಜನಲ ಕಾಲದ ಕೈಪಾಡಿನ ಒಂದು ಸೀನ್ ಉಂಟು ಅವು ಎಂಚಿತ್ತು ಸಿಚುವೇಶನ್ ಬೊಕ್ಕ ಪೊಣ್ಣುಲೆಗೆ ಯಾನ್ ದಾದ ಬಂದು ಬಂದಾಗ ಇತ್ತಾಕ್ಲೆಗೆ ಇಷ್ಟ ಆಯ ದಾದ ಅಂತ ಬಂದಾಗ ಯಾ ನಾವೇನು ಎಂಚದೆ ತೋನುವೆ ಅಂತ ಬಂದಾಗ